ನಮ್ಮ ನೋಡೇ ಬರ್ತದೆ ಇದರದ ಸಮಾಜ ಮಂದಿರ ಬರ್ತದೆ ಸೊ ಅಂತ ವೀಡಿಯೋ ಕಾಲ್ ವೀಡಿಯೋ ತೋರ್ತಾರೆ. ಮಕ್ಕದಾದ ಗೊತ್ತುಂಡೆ ಪದ್ಯ ಪಾಡ್ರಲಜ್ಜಿ ಮಕ್ಕ ಬಾಯಿಡೆ ಪಂತಿನತ್ತ ಪಂಡದು ಕೋಡೆ ಡ್ಯಾನ್ಸ್ ಮಲ್ಪನಾಗದ ಪದ್ಯ ಬುರ ಒಂಚೂರು ಅಕ್ಲು ಪಂತಿನ ಪದ್ಯ ಪಂಡ ಭರತನಾಟ್ಯದ ಅವು ಪಾಡ್ದನಾಗ ಕಾಪಿ ರೈಟ್ ಬರ್ತನು ರಾತ್ರಿ 10 ಗಂಟೆ ಆದಿತ್ತನು ಪಾಡ್ನಾಗ ಮಕ್ಕ ಇಂಚ ತುಯ್ಯೋಲು ಮಗಲು ಅಮ್ಮ ಕಾಪಿ ರೈಟ್ ಬರ್ತನು ಬೊಕ್ಕ ಡಿಲೀಟ್ ಮಲ್ತೀನಿ ಬೊಕ್ಕದಾದಲ್ ಅಂಚ ಡಿಲೀಟ್ ಮಲ್ತದ ಬೊಕ್ಕ ಪಾಡ್ರಾಗೆ ಆಯ್ಜಿ ಎಂಕ್ ಕಾಣಲಕ್ಕದು ಮಲ್ಪರ್ಲ ಪುರ್ಸೊತ್ತಾಯ್ಜಿ ಅಂಚ ಬೊಕ್ಕ ಬೇಲೆ ಶ್ರೀಮತಿ ವಿದುಷಿ ಶಾರದಾ ಮಣಿಶೇಖರ್ ಮತ್ತು ಶ್ರೀಮತಿ ಶ್ರೀಲತಾ ನಾಗರಾಜ್ ಹಾಗೂ ಈ ಇಡೀ ತಂಡದ ಬೆನ್ನೆಲುಬಾಗಿ ನಿರ್ದೇಶಕರಾಗಿ ಕೆಲಸ ಮಾಡುವಂತಹ ಶ್ರೀಯುತ ಚಂದ್ರಶೇಖರ್ ಇವರು ಕೂಡ ವೇದಿಕೆ ಬರಬೇಕು ಅಂತ ನಾನು ಅವರಲ್ಲಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಈ ಒಂದು ಗಣಿಯ ನಿರ್ದೇಶಕರಾಗಿ ಕೆಲಸ ಮಾಡುವಂತಹ ಶ್ರೀಯುತ ಚಂದ್ರಶೇಖರ್ ಕೂಡ ನಮ್ಮೊಂದಿಗೆ ಸೇರ್ತಾ ಇದ್ದಾರೆ. ತಮ್ಮೆಲ್ಲರ ಕೈಚಪ್ಪಾಳೆಯೊಂದಿಗೆ ಬಹಳಷ್ಟು ಮಂದಿ ವಿದ್ಯಾರ್ಥಿಗಳು ನಮ್ಮೊಂದಿಗೆ ಕಾರ್ಯಕ್ರಮದಲ್ಲಿ ಕೂಡ ಸೇರಿಕೊಳ್ತಾ ಇದ್ದಾರೆ. ಮುಲ್ತ ಸಮಾಜ ಮಂದಿರದ ಗಣಪತಿನ ಅಟ್ಟಪ್ರಬಲ ಪೀಠ ಪೂರ ಬೊಳ್ಳಿದ ಮುಕ್ಕ ಬಂಗಾರದ ಕಿರೀಟ ಅಂಚ ಭಾರಿ ಶೋಕದ ಗಣಪತಿ ವರ್ಷಂಪ್ರತಿಲ ಪಣ್ಣ ಕಿರೀಟಗೂ ಸರಿಯಾದ ಮಲ್ಪೊಡತ್ತೆ ಗಣಪತಿನ ಅಂಚ ಅವೇ ಸೈಜದ ಅಂಚಿನ ಗಣಪತಿ ಮಲ್ಪೇರು ಭಾರಿ ಶೋಕ ಇಪ್ಪುಂಡು ವರ್ಷಲ ಹೊರ ಭೇಟಿ ಕೊರಲೆ ನಿಕೊಲ್ಲ ಪಣ್ಣಗ ದೂರದ ಕೊಲ್ಲ ಒಂಚೂರು ಬಲ್ಲೆ ಬನ್ನಗ ಮಾತಾಕೊಂಡಿಲ್ಲ ಉಂಡು ಅಂಚತ್ತು ಭಾರಿ ಶೋಕದ ಗಣಪತಿ ಬಾರಿ ಲಾಯ್ಕ್ ಹಾಕೊಂಡು
ಬೊಕ್ಕ ಮೂಲು ಡೈಲಿ ಮಸ್ತ್ ಜನ ಆಪುಂಡು ಇನಿ ಮಂತೆ ಕಮ್ಮಿ ತೋಜುಂಡು ನನ್ನ ಬೊಕ್ಕ ಅಂತ ತಡನಾಗ ಬರುವೆರು ಮಸ್ತ್ ಜನ ಅಂಚ ದಿನಾಲ ಜನ ಇಪ್ಪುಂಡು ಮಸ್ತ್ 4-5 ದಿನಾಲ ಉಲ್ತಲ್ತಾಕ್ಲು ಪೂರ ಬರ್ಪೆರ್ ಬೊಕ್ಕ ಎಲ್ಲ ಪಂಡ ಐತಾರದಾನಿ ವಿಸರ್ಜನೆ ಇಪ್ಪುಂಡು ಮಧ್ಯಾಹ್ನ ಪೂಜೆ ಬೊಕ್ಕ ಬಯ್ಯಾನಗ 4 ಗಂಟೆಗೆ ಗಣಪತಿ ಲಕ್ಕದು ವಿಸರ್ಜನೆ ಪೂಜೆ ಆಪುಂಡು ಅಂಚೆನ್ನ ವೀಡಿಯೋ ನಿಕ್ಲೆಗ್ ಎಂಚ ಆಪುಂಡು ಇಷ್ಟ ಆಪುಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಎನ್ನ ಮುರಾಣಿ 1,000 ಸಬ್ಸ್ಕ್ರೈಬ್ ಆನಗ ಮಾತೆರ್ಲ ಆಲ್ ದಿ ಬೆಸ್ಟ್ ಪಂತೇರು ಮಾತೆರೆಗ್ಲ ಸೊಲ್ಮೇಲು ಅಂಚೆನೆ ಮಾತ ಎಡ್ಡೆ ಆಪುಂಡು ವೀಡಿಯೋ ಪಂತಿನಕ್ಲೆಲ್ಲ ಸೊಲ್ಮೇಲು ಬೊಕ್ಕ ಅಮ್ಮ ಇಂಚೆನೆ ಮಲ್ಪಲೆ ಪಂತಿನಕ್ಲೆಲ್ಲ ಸೊಲ್ಮೇಲು ಅಂಚೆನೆ ಬೊಕ್ಕ ಮರ್ದದ ಮಾತ ಪಾಡೊಂದಿಪ್ಪುಲೆ ಅಮ್ಮ ಪಂತಿನಕ್ಲೆಗೆಲ್ಲ ಸೊಲ್ಮೇಲು ಏನಡ್ದು ಏತ ಆಪುಂಡು ಆತ ಮಲ್ಪೆನ ಬೊಕ್ಕ ನಿಕ್ಲೆಗ್ ಅಗತ್ಯತಿನ ವಿಷಯನ ಕೇನ್ಲೆ ಬೊಕ್ಕ 1000 ಕಂಬ ಬಸದಿದ್ದ ಪಾಡ್ರೆ ಪಂತೇರು ಪಾಡುವೆ ಬೊಕ್ಕ ಅಂಚೆನೆ ಒವ್ವ ಒಂಜಿ ಶೋರೂಮ್ದ ಕೇಂದೆರ್ ಅವಲ ಟ್ರೈ ಮಲ್ಪುವೆ ಬೊಕ್ಕ ಕೇನ್ಯನ್ ಪೂರ ನೆನಪುಂಡು ಮಲ್ಪುವೆ ಒಂಜೊಂಜಿ ಅಂಚ ತುಲೆ ಶೋಕುಂಡು ಅಂಡ ಎಂಕನತ್ತ ಪದ್ಯ ಪಾಡ್ರೆ ಗಾಯ್ಜಿ ದಾಯ ಪಂಡ ಪಂಡತೆ ಕಾಪಿರೈಟ್ ಬತ್ತಿನೆಟ್ಟ ಹತ್ರ ಎಂಕ್ ಕೋಡ ಪಾಡ್ದಿನೆಲ್ಲ ಡಿಲೀಟ್ ಮಲ್ಪೊಡಾಂಡು ಅಂಚದು ಒಂಜಿ ವೀಡಿಯೋ ಮಿಸ್ ಆಂಡು ಬೇಜಾರು ಮಲ್ಪೊಡ್ಚಿ ಟ್ರೈ ಪಾಡುವೆ ನನ್ನ ಡೈಲಿ ಪಾಡುವೆಯಾನು ಬೊಕ್ಕ ಡ್ಯಾನ್ಸ್ ಮಾತ ಮಸ್ತ್ ಶೋಕ್ ಇತ್ತುನು ಎಂಕ್ ಖುಷಿ ಆಂಡು ಅಂಚಾದೆ ಅನ್ನಿಕ್ಲೆಗ್ ಅವೇನು ಪದ್ಯ ಸಮೇತ ಒಂಚೂರು ಪಂಡ ಬಾಯಿಡೆ ಪಂತಿನತ್ತ ನೆನ್ನದು ಪಾಡಿಯೆ ಎಂಕ್ ಗೊತ್ತಿಜ್ಜಾಂಡು ಅವು ಪಾಡ್ರೆ ಬಲ್ಲಿ ಪಂಡದು ಅಂಚಾದ್ ಬೊಕ್ಕ ಡಿಲೀಟ್ ಮಲ್ಪೊಡಾದು ಬತ್ತುಂಡು ಮಾತು ಭಾರಿ ಶೋಕ್ದ ಭಾರಿ ಒಂಜಿ ಫೇಮಸ್ ತಂಡದಕ್ಲು ಬತ್ತದು ಮಲ್ದಿನಿ ಅಂಚ ಭಾರಿ ಶೋಕ ಆತುಂಡು ಪ್ರತಿ ಒಂಜಿ ಪದ್ಯಲ ಮಾಕ್ಲು ಬಾಯಿಡೇಕುಲು ಒಂದು ಪನ್ಪಿನಿ ಪಿಟೀಲ ಅವಡು ಪ್ರತಿ ಒಂಜಿಲ ಕೊಳಲು ಪೂರ ಅಪುಲೆ ನುಡಿಸದಿನಿ ಅಂಚ ಎಡ್ಡೆ ಆದಿತ್ತಂಡು ಖುಷಿ ಆದಿತ್ತುಂಡು ಎಂಕಲ ಅಂಚಾದ್ ಯಾನ್ ಪಾಡ್ನಿ ಎನ್ನ ಇನಿತ್ತ ವೀಡಿಯೋನು ಇಡೆಗ್ ಮುಗಿಪ್ಪೆ ಎಲ್ಲ ಎಡ್ಡೆ ವೀಡಿಯೋಡು ತಿಕ್ಕುವೆ ಬಾಯ್.